ಗಜಾನನ ಕ್ರಿಕೆಟರ್ಸ್ ಜನ್ತೊಟ್ಟು ಸಿನ್ಸ್ 1983 ತುಳು ಚಲನಚಿತ್ರನಂತೂಯಿನ ಚಿತ್ರ ವೀಕ್ಷಕರು ಚಿತ್ರ ಪ್ರೇಮಿಲು ಚಿತ್ರಗೆ ಒಕ್ಕೊರಲ್ಡ್ ಮೆಚ್ಚುಗೆಯನ್ನು ಸೂಚಿಸಾಯರು. ಕ್ರಿಕೆಟ್ದ ಸುತ್ತಮುತ್ತ ಮಾತಲ ಉಂಡು, ಇಂದಟ್ಟು ಕ್ರಿಕೆಟ್ ಉಂಡು, ಭಾವನಾತ್ಮಕ ಸನ್ನಿವೇಶಗಳುಂಡು. ಚಿತ್ರನ ಭಾರಿ ಶೋಕುಡು ತೆರೆಕ್ಕೆ ಕನೈದೇರು. ನಿರ್ದೇಶನ ಸಂಗೀತ ಸೇರಿನಂಚ ಮಾತ ರೀತಿಯ ಚಿತ್ರ ಎಡ್ಡೆ ರೀತಿ ಮೂಡ್ದು ಬೈದುಂಡು ಚಿತ್ರನ ಮಾತೆರಲ ತೂದು ಗೆಂದಾವೋಡು ಪಂಪಿನ ಅಭಿಪ್ರಾಯನ ವ್ಯಕ್ತಪಡಿಸಾಯರು. ಗಜಾನನ ಕ್ರಿಕೆಟರ್ಸ್ ತುಳು ಚಿತ್ರನ ತೂಯೆ ಭಾರಿ ಪೊರ್ಲು ಆತುಂಡು. ಒಂಜಿ ಈ ಪಿಕ್ಚರಿಟ್ ಮಾತ ಇಮೋಷನ್ಸ್ ಸ್ಟೋರಿ ನಿಯತ್ ಬೊಕ್ಕೋ ಜಾತಿ ದಕ್ಕಲ್ನ ಉಲಾಯ್ತ ಒಂಜಿ ಸಂಬಂಧ ಮಾತ ಎಡ್ಡೆ ಪೊರ್ಲು ಮಲ್ತು ತೋಚ್ಪಾತೇರು. ಎಂಟರ್ಟೈನ್ಮೆಂಟ್ ಉಂಟು, ಇಮೋಷನ್ ಕಣ್ಣಿಟ್ಟು ನೀರ್ಲ ಬರ್ಪುಂಡು. ಈ ತುಳುಕೋಸ್ಕರ ಪ್ರಜ್ವಲ್ ಶೆಟ್ಟಿ ಬುಕ್ ಹಾಕಲ್ನ ರೋಹನ್ ಬುಕ್ ಹಾಕಲ್ ಮಲ್ತನ ಪಿಕ್ಚರ್ ಮಾತೆರ್ಲ ತೂವೋಡು ತುಳು ಭಾಷೆದ ಅಭಿವೃದ್ಧಿಗೋಸ್ಕರ ಅಕ್ಲೆ ಆಯ್ನಾತ ಸಪೋರ್ಟ್ ಮಲ್ಪೊಡು ಪನ್ಪೆ ಮಸ್ತ್ ಥ್ಯಾಂಕ್ಸ್. ಗಜಾನನ ಕ್ರಿಕೆಟರ್ಸ್ ಪಿಕ್ಚರ್ ತೂದು ಬತ್ತ ಭಾರಿ ಪೊರ್ಲುದ ಪಿಕ್ಚರ್ನ ಪ್ರಜ್ವಲ್ ಶೆಟ್ರ್ ಅಕ್ಲೆ ಟೀಮ್ ಮಂದಿದ್ದೇರು. ಅನ್ವಿತಾ, ಸಮತ್, ವಿನೀತ್ ಪ್ರತಿಯೊರ್ಲ ಎಡ್ಡೆ ಅಕ್ಲೆನ ಒಂಜಿ ಅಭಿನಯನ ತೋಜಿಪದೇರು. ಇನಿ ಐಟ್ ಆ ಪಿಕ್ಚರ್ಲ ನಿಕ್ಲು ಬತ್ ತೂವಡೆ ದಯಪಂಡ ನಮ್ಮ ತುಳುನಾಡದ ಒಂಜಿ ಬಾಂಧವ್ಯದಾದ ನಿಯತ್ತದಾದ ಒಂಜಿ ಗೊಬ್ಬುಗೋಸ್ಕರ ದಾದ ಮನ್ಪೇರು ತನ್ನ ಸ್ವಾಭಿಮಾನಗೋಸ್ಕರ ಇಂಜಿನ ಮನ್ಪೇರು ಅವೇನು ಪೂರ ಪೊರ್ಲು ಮಂತ್ ತೋಜಿಪದೇರು. ಆಂಡ ನನ್ನ ಕೈಟು ಪಂಡ ನಮ್ಮ ಜನಕ್ಲೆ ಕೈಟ್ರಿ ನಿಕುಲ್ ಪೂರೆಲ್ಲ ಪ್ರತಿಯೊರ್ಲ ಥಿಯೇಟರ್ ಬತ್ತದು ಈ ಪಿಕ್ಚರ್ ಗೆಂದಣ್ಣಾಂಡ ಆ ಪಿಕ್ಚರ್ ತಂಡದ ನನಾತ್ ಒಂಜಿ ತುಳುತ ಪಿರನಾಲ್ ಪಿಕ್ಚರ್ ಮನ್ಪೇರ ಹಾಕೊಂಡು ನಿಕುಲ್ ಪೂರೆಲ್ಲ ಸಪೋರ್ಟ್ ಮನ್ಪೊಟ್ಟು ಬಂದು ವಿನಂತಿ. ನಮಸ್ಕಾರ. ತುಳು ಆ್ಯಕ್ಚುಲಿ ಪೂರ ಬರೋದಿಲ್ಲ, ಆದರೂ ನಾನು ತುಳು ಪಿಕ್ಚರ್ ಯಾವುದೇ ಮೊದಲು ಪಿಕ್ಚರ್ ರಿಲೀಸ್ ಆದರೆ ಫಸ್ಟ್ ಡೇ ಪಿಕ್ಚರ್ ನೋಡ್ತೀನಿ. ಯಾಕೆಂದರೆ ನಮ್ಮ ಮಂಗಳೂರಿನ ಲ್ಯಾಂಗ್ವೇಜಿಗೆ ನಾವು ಪೂರ ಸಪೋರ್ಟ್ ಕೊಡಬೇಕು. ಹಾಗಾಗಿ ನನಗೆ ಅರ್ಥ ಆಗ್ತದೆ, ಮಾತಾಡ್ಲಿಕ್ಕೆ ಬರೋಲ್ಲ, ಆದರೂ ನಾನು ಫಸ್ಟ್ ಡೇ ಯಾವುದೇ ತುಳು ಪಿಕ್ಚರ್ ರಿಲೀಸ್ ಆದರೂ ಬರ್ತೀನಿ. ಈ ಪಿಕ್ಚರ್ ಭಾಳ ಒಳ್ಳೆಯಾಗಿ ಬಂದಿದೆ, ಒಳ್ಳೆ ಟೀಮ್ ವರ್ಕು. ದಯವಿಟ್ಟು ನನ್ನ ರಿಕ್ವೆಸ್ಟ್ ಏನಂದರೆ ಪ್ರತಿಯೊಬ್ಬರು ಎಲ್ಲ ಥಿಯೇಟ್ರಿಗೆ ಬಂದು ನೋಡಬೇಕಾಗಿ ವಿನಂತಿ. ಒಂಜಿ ವಿಶಿಷ್ಟ ಪುದರ್ ಅತ್ತಂದೆ ಒಂಜಿ ತುಳು ಚಿತ್ರ ರಂಗದ ಒಂಜಿ ವಿಭಿನ್ನವಾಯಿನ ಕತೆ ಬೊಕ್ಕ ಆಟಗಾರರಿಗೆ ಒಂಜಿ ಪ್ರೋತ್ಸಾಹ ಕೊರ್ಪಿನ ಒಂಜಿ ಕತೆ ಮಿತ್ ಮಲ್ದಿನ ಸಿನಿಮಾ ಭಾರಿ ಅಡ್ಡೆ ಆತನಂದು ಗಜಾನನ ಕ್ರಿಕೆಟರ್ಸ್ ಮಾತೆರ್ಲ ತೂಡು ಪಂದು ಅನ್ಕೇನ್ವೆ ನೆಕ್ ಮುಖ್ಯವಾದ ಪ್ರೇಕ್ಷಕನ ಪ್ರೋತ್ಸಾಹನೇ ಮುಖ್ಯ. ನಮಸ್ಕಾರ. ಸಿನಿಮಾ ಸೂಪರ್ ಆತುಂಡು ಲಾಸ್ಟ್ ಸೀನ್ಗೆ ಚೂರು ಫೀಲಿಂಗ್ ಆತಂಡು ಅಂಡ್ ಕಾಮಿಡಿ ಆವಡು ಸಾಂಗ್ ಆವಡು ಫುಲ್ಲು ಖುಷಿ ಆತಂಡು. ಈ ಟೀಮು ನನ್ನೆಲ್ಲ ಗೆದ್ದು ಬರೋಡು ಪಂಡೊಂದು ಕೇನೊಂದಲ್ಲೇ ಆಲ್ ದ ಬೆಸ್ಟ್ 200 ಪಕ್ಕ. ಥ್ಯಾಂಕ್ ಯು. ಪಿಕ್ಚರ್ ಸೂಪರ್ ಆತಂಡ್ರು. ನನ್ನ ದುಂಬುಗಳ ಅಂಚಿನ ನಮ್ಮ ತುಳುನಾಡಿಗೆ ಎಡ್ಡೆ ಪಿಕ್ಚರ್ ಬರೋಡು ಅಂತ ನಮ್ಮ ತುಳುನಾಡದ ಪಿಕ್ಚರ್ ತುಳು ಪಿಕ್ಚರ್ ನನ್ನ ದುಂಬರೋಡು ಎಡ್ಡೆ ಆತಂಡ್ರು. ಥ್ಯಾಂಕ್ ಯು. ಗಜಾನನ ಕ್ರಿಕೆಟರ್ಸ್ ಮಸ್ತ್ ಎಡ್ಡೆ ಅಂಡು ಖುಷಿ ಅಂಡು ಕೀರ್ತನೆ ಮಾಡಿದ ಡೈರೆಕ್ಷನ್ ಅಂಡೆ ಭಾರಿ ಸೋಕಾತಂಡು ಸೋಕು ಮುಡುಬೈತದೆ ಮಾತೆಲ್ಲ ತೂಲೆ ಪಕ್ಕ ಕ್ರಿಕೆಟ್ದ ಒಂಜಿ ವಿಷಯ ಪತ್ತೊಂದು ಎಡ್ಡೆ ಒಂಜಿ ಸ್ಟೋರಿ ಲೈನ್ ಮಂದಿದ್ದಾರೆ ಮಸ್ತ್ ಖುಷಿ ಆತಂಡು ಸೂಪರ್ ಆತಂದು ಪಿಕ್ಚರ್. ನಮಸ್ತೆ. ಗಜಾನನ ಕ್ರಿಕೆಟರ್ಸ್ ತೂದು ಬತ್ತ ಚಿತ್ರರಂಗ ತುಳು ಚಿತ್ರರಂಗ ಅಪ್ಗ್ರೇಡ್ ಆವೊಂದುಂಡು. ಫುಲ್ ಎಂಟರ್ಟೈನ್ಮೆಂಟ್ ಪ್ಯಾಕೇಜ್. ಕೀರ್ತನ್ ಮಂಡರಿ ಫಸ್ಟ್ ಮ್ಯಾಚ್ ಡೆ ಕಪ್ ದೆತೊಂದರ್ ಒಂಜಿ ಪ್ಲೇಯರ್ನ ಇಮೋಷನ್ ಎಡ್ಡೆ ಕನೆಕ್ಟ್ ಮಾಡೋದು ಕೊಡ್ತೀರು. ಯಾಪಲ್ಲ ಒಂಜಿ ಪ್ಲೇಯರ್ನ ಕ್ವೆಶನ್ ಮನ್ಪೇರು ನಿಕಲ್ನ ಫ್ಯಾಮಿಲಿ ಪ್ರಯಾರಿಟಿಯಾ ಅಥವಾ ಗೇಮ್ ಪ್ರಯಾರಿಟಿಯಾ ಪಂದು ಆ ಒಂಜಿ ಇಮೋಷನ್ ಇಟ್ಟು ತೂಪೋದು ಎಡ್ಡೆ ರೀತಿ ಕನೆಕ್ಟ್ ಮಂದಿರು ಮಾತೇರ್ಲ ಬತ್ತದು ಈ ಮೂವಿನ ತೂದು ಸಪೋರ್ಟ್ ಮನ್ಪುಲೆ. ಎಸ್ಪೆಷಲಿ ಆಲ್ ದಿ ಕ್ರಿಕೆಟ್ ಪ್ಲೇಯರ್ಸ್ ಮಸ್ಟ್ ವಾಚ್ ಮೂವಿ. ಒಂದೊಂಜಿ ತುಳು ಇಂಡಸ್ಟ್ರಿಡ್ ಒಂಜಿ ಹೊಸ ಸ್ಟೈಲ್ ನಿಕಲ್ನ ಸ್ಟೋರಿ ಲೈನ್ ಕಂದೇರು ಪ್ಲೀಸ್ ಬತ್ತದು ಪೂರೆಲ್ಲ ಸಪೋರ್ಟ್ ಮನ್ಪ್ಲೆ ಈ ಮೂವಿ ತೂದು ಗೆಂದಾದ ಕೊರ್ಲಿ ಮಾತಾಡಕ್ಲ ಬ್ಯೂಟಿಫುಲ್ ಮೂವಿ, ವೆಲ್ ಪ್ರೆಸೆಂಟೆಡ್ ಮೂವಿ ಆ್ಯಂಡ್ ಇನ್ಫ್ಯಾಕ್ಟ್ ಕುಡೂಸ್ ಟು ದ ಡೈರೆಕ್ಟರ್ ಆ್ಯಂಡ್ ಮ್ಯೂಸಿಕ್ ಸೂಪರ್ ಇತ್ತಂಡು ಆ್ಯಂಡ್ ನವೀನ್ ಡಿ ಪಟೇಲ್ ಸರ್ನ ಇಮೋಷನಲ್ ಆ್ಯಕ್ಟಿಂಗ್ ಸೂಪರ್ ಆ್ಯಕ್ಟಿಂಗ್. ಓವರ್ ಆಲ್ ಇಟ್ ವಾಸ್ ರಿಯಲಿ ಪೈಸಾ ವಸೂಲ್ ಡೆಫಿನೆಟ್ಲಿ 100 days ಪಕ್ಕ. ಭಾರಿ ಪೊರ್ಲಾಂಡೆ ಸಿನಿಮಾ ತೋದು ಭಾರಿ ಖುಷಿ ಅಂಡೆ ಬನ್ನಾಗ ಕ್ರಿಕೆಟರ್ಸ್ ಅವು ಹೆಂಗೆ ಆತುಂಡು ಆಯ್ತು ಆಂಡ ಸಿನಿಮಾ ತೋನಾಗ ತೆಲ್ತದೆ
ಸಾಕಂಡಿ ಕ್ರಿಕೆಟ್ನೇ ಕಾನ್ಸೆಪ್ಟ್ ಮಾಡ್ತದೆ ಈತ್ ಎಡ್ಡೆ ಪಿಕ್ಚರ್ ಕೊರ್ಪೇರು ಬಂದು ಫಸ್ಟ್ ಟೈಮ್ ಯಾನ್ ಕ್ರಿಕೆಟ್ ಪಂಡ ಹೆಂಗೆ ಇಷ್ಟನೇ ಇರುತ್ತೆ ಅಂಡ ಇನ್ನಿರ ಬಗ್ಗೆ ಹೆಂಗೆ ಕ್ರಿಕೆಟ್ ತೂವಡುಂದ ಒಂದು ಸೊ ಕ್ರಿಕೆಟ್ ಇಂಜ ಮಾತಾಡೋದು ಗೊತ್ತಾನೇನೆ ಬೊಕ್ಕ ಬೆಸ್ಟ್ ಡೈರೆಕ್ಷನ್ ಬೆಸ್ಟ್ ಪ್ರೆಸೆಂಟೇಷನ್ ಇಟ್ಸ್ ವೆರಿ ತುಳುಕು ನಮ್ಮ ತುಳುತ ಒಂದು ಎಡ್ಡೆ ಮೂವಿ ಪಂದ ಹೆಂಗೆ ಒಂದು ಯಾನ್ ಸಂಗೀತ ಐ ಲವ್ ದ ಮೂವಿ ವೆರಿ ಮಚ್ ಸೂಪರ್ ಸಿಕ್ಸರ್ ಮೂವಿ ಅದು ಬೈದಂಡ ಒಂದು ಭಾರಿ ಖುಷಿ ಅಂಡ್ ನನ್ನ ಇಂಚಿನ ಮಸ್ತ್ ಮೂವೀಸ್ ಮಲ್ತೊಂದು ಪ್ಲೇ ಬೊಕ್ಕ ಪೂರ ಆಲ್ ಟೈಪ್ಸ್ ಆಫ್ ಇಮೋಷನ್ಸ್ ವರ್ ದೇರ್ ಇನ್ ಇಟ್ ಲವ್ಲಿ ಮೂವಿ. ಫಸ್ಟ್ ಆಫ್ ಆಲ್ ಜಸ್ಟ್ ಇತ್ತ ಎಂಕುಲ್ ಮಾತ ಗಜಾನನ ಕ್ರಿಕೆಟರ್ಸ್ ತೂದ್ ಬತ್ತ ಓನ್ಲಿ ಒನ್ ವರ್ಡ್ ವಿ ಆರ್ ಲೈಕ್ ಕ್ಲೀನ್ ಬೋಲ್ಡ್ ಆತ್ ಖುಷಿ ಆತಂಡು ರಡ್ಡು ಕಾರಣ ಗ್ಯಾನ್ ಬೈದೀನಿ ಆ್ಯಂಡ್ ಫಸ್ಟ್ ಆಫ್ ಆಲ್ ಪಂಡ ಎಂಕ್ಲ ಮಸ್ತ್ ಆತ್ಮೀಯರ ಆಯ್ನಂಚಿಂದ ಈ ಫಿಲ್ಮ್ದ ಡಿರೆಕ್ಟರ್ ಆಯ್ನಂಚಿಂದ ಕೀರ್ತನ್ ಭಂಡಾರಿ ಎಂಕ್ಲಿಗೆ ಮಸ್ತ್ ಬೊಡೈನಾರು ಆ್ಯಂಡ್ ಅರ್ನ ಡೆಬ್ಯೂ ಫಿಲ್ಮ್ ಬಂದು ಖಂಡಿತ ಗೊತ್ತಾಪುಜಿ ಅರ್ನ ಡೆಬ್ಯೂಟೋರಿಯಲ್ ಡಿರೆಕ್ಷನ್ ಬಂಡ ಮಸ್ತ್ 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 ಖುಷಿ ಅಂಡಿ ಎಂಕಂತೂ ವಿ ಥರಲಿ ಎಂಜಾಯ್ಡ್ ಇಟ್ ದೆರ್ ವಾಸ್ ನಾಟ್ ಎ ಸಿಂಗಲ್ ಮೂಮೆಂಟ್ ಎಂಕುಲು ಮನಿಪಂದೆ ಕುಲ್ದಿನ ಥ್ರೂ ಔಟ್ ಕಾಮಿಡಿ ಆವಡ್ ಇಮೋಷನ್ಸ್ ಆವಡ್ ಆ್ಯಕ್ಟಿಂಗ್ ಆವಡ್ ಪ್ರತಿಯೊರಿಯನ ದ ವೇ ಹಿ ಹ್ಯಾಸ್ ಕ್ಯಾರಿಡ್ ಕಂಪ್ಲೀಟ್ ಲೈಕ್ ಹಿ ಹ್ಯಾಸ್ ಹಿಟ್ ಅ ಸೆಂಚುರಿ ಬನೋಲಿ ವಿತ್ ದಿಸ್ ಮೂವಿ ಸೊ ವೆರಿ ವೆರಿ ಹ್ಯಾಪಿ ಆ್ಯಂಡ್ ಕೊಡೊಂಜಿ ವಿಷಯ ಪಂಡ ಯಾನ್ ಕೊಡೊಂಜಿ ರೀಸನ್ಗೆ ಬೈದಿಂದ ಆಯ್ಕೆ ಪಂಡ ಇಟ್ ಈಸ್ ಬಿಕಾಸ್ ಆಫ್ ದ ಹೀರೋಯಿನ್ ಸಮತಾ ಮಿನ್ಮೇರ್ ಆರು ಒಂಜಿ ಪಿದ ಇಡೇತ್ ಪೊರ್ಲುಲ್ಲರ ಇನ್ಸೈಡ್ ಆಲ್ಸೋ ಶೀಸ್ ಅ ವೆರಿ ವೆರಿ ಬ್ಯೂಟಿಫುಲ್ ಗರ್ಲ್ ಸೊ ದ್ಯಾಟ್ ಶೋಸ್ ಅಪ್ ಆನ್ ಹರ್ ಆ್ಯಕ್ಟಿಂಗ್ ಎಸ್ ವೆಲ್ ಆನ್ ದಿ ಸ್ಕ್ರೀನ್ ಆ್ಯಂಡ್ ಮಸ್ತ್ ಖುಷಿ ಅಂಡ್ ಅರ್ನ ಪರ್ಫಾರ್ಮೆನ್ಸ್ಲ ಸೊ ಓವರ್ ಆಲ್ ವಿ ಆರ್ ರಿಯಲಿ ರಿಯಲಿ ಹ್ಯಾಪಿ ಗಜಾನನ ಕ್ರಿಕೆಟರ್ಸ್ ಇಸ್ ಅ ಮಸ್ಟ್ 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 ವಾಚ್ ವಿನುನ ಬಗ್ಗೆ ಪಂಡನೇಜ್ಜಿ ವಿ ರಿಯಲಿ ಲೈಕ್ ಹಿಮ್ ಯಾನಂತೂ ವಿನುನ ಫ್ಯಾನ್ ಗರ್ಲ್ ಆ್ಯಂಡ್ ಆ್ಯಸ್ ಸಚ್ಚು ಹಿ ಡಿಡ್ ಕಂಪ್ಲೀಟ್ ಜಸ್ಟಿಸ್ ಪ್ರತಿಯೊಂದು ಆ್ಯಕ್ಟರ್ಸ್ಲ ಭಾರಿ ಶೋ ಕಡೆ ಮಂತೇರು ಓವರ್ ಆಲ್ ಎಂಕ್ಲಿಗೆ ಆಲ್ಮೋಸ್ಟ್ 3 hours ಎಂಚ ಪೋಣಂದೆ ಗೊತ್ತಜಿ ಗಜಾನನ ಕ್ರಿಕೆಟರ್ಸ್ಗೆ ಮಸ್ತ್ ಮಸ್ತ್ ಖುಷಿ ಅಂದ್. ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಫಸ್ಟ್ ಆಫ್ ಆಲ್ ಎಂಕುಲೈತೆ ಜಸ್ಟ್ ಆರ್ ಪಂಡಿಲಕ್ಕನೆ ಗಜಾನನ ಕ್ರಿಕೆಟರ್ ಸಿನಿಮಾ ತೂದು ಬತ್ತ ಈ ಸಿನಿಮಾದ ಬಗ್ಗೆ ಪಂಡ್ರೆ ಜಾಸ್ತಿ ದಾಲೇಜ್ ಇಟ್ಸ್ ಅ ಕಂಪ್ಲೀಟ್ ಪ್ಯಾಕೇಜ್ ಇಂದೆ ಪನ್ನುಲಿ ಸೊ ಓ ಪೂರ ನಮ್ಮ ಇಮೋಷನ್ಸ್ ಕೆಲ ಒಂಜಿ ಜಾನರ್ಸ್ ಉಪ್ಪುಂಡು ಕಾಮಿಡಿ ಲೈಕ್ ಯು ನೋ ಅಂಚ ಇಂಚ ಪಂದು ಬಟ್ ಒಂದು ಪೂರ ಜಾನರ್ಸ್ಲ ಒಂಜೇ ಸಿನಿಮಾ ತುಯರೆ ತಿಕ್ಕೊಂಡು ಎಂಟರ್ಟೈನ್ಮೆಂಟ್ಗೆ ಎಂಟರ್ಟೈನ್ಮೆಂಟ್ ಉಂಡು ಇಮೋಷನ್ಸ್ಗೆ ಇಮೋಷನ್ಸ್ ಉಂಡು ಸೊ ಇಟ್ಸ್ ಅ ಕಂಪ್ಲೀಟ್ ಪ್ಯಾಕೇಜ್ ಸೊ ಪ್ರತಿಯೊರಿಲ್ಲ ಬತ್ತು ಫ್ಯಾಮಿಲಿ ಸಮೇತ ತೂಪಿನಂಚಿನ ಸಿನಿಮಾ ಒಂದು ಮಾತೆರ್ಲ ಇಲ್ಲಡ್ಕುಲುನ ಬದಲು ಥಿಯೇಟರ್ ಬರ್ತದೆ ಈ ಒಂಜಿ ಗಜಾನನ ಕ್ರಿಕೆಟರ್ ಸಿನಿಮಾ ತೂಲೆ ಗೆಂದಾದ್ ಕೊರ್ಲೆ ಪಂದ್ ಈ ಮುಖೇನೋ ಅದಕ್ಕೆ ಏನೊಂದಿಲ್ಲ ಅಂಚನೆ ಆರ್ ಪಂಡಿಲಕ್ಕನೆ ಕೀರ್ತನ್ ಎಂಕ್ಲಿಗೆ ಮಸ್ತ್ ಆತ್ಮೀಯರು ಡೈರೆಕ್ಷನ್ ಡೆಬ್ಯೂ ಡೈರೆಕ್ಷನ್ ಬಟ್ ಮಸ್ತ್ ಶೋಕ್ ಮಲ್ತಿದ್ದೇರು ಅಂಚನೆ ವಿನೀತ್ ಅವಡ್ ಸಮತಾ ಅವಡ್ ಅನ್ವಿತಾ ಮಾತೆರ್ಲ ಬಾರಿ ಪೋಲುಡು ಪ್ರತಿಯೊರಿ ಆಕ್ಟರ್ಸ್ಲ ಆಕ್ಟ್ ಮಲ್ತಿದ್ದಾರೆ ಸೊ ಮಾತೆರ್ಲ ಬತ್ತ ತೂಲೆ ಸಿನಿಮಾನ ಗೆಂದಾದ್ ಕೊರ್ಲೆ ಮಾತ್ರೆಗಳ ನಮಸ್ಕಾರ ಯಾನ ಪಲ್ಲವಿ ಪ್ರಭು ಪಂದ್ ಈ ಮೂವಿಡು ಒಂಜಿ ಸಾಂಗ್ ಪಂತೆ ಕನಟುಲ್ಲೆ 2 ನಿಮಿಷ ಏರ್ಲ ಮನಿ ಪಡೆ ನನ್ನ ಚೂರು ಇಂಚನೆ ಅಂತಪ್ಪು ಎನ್ನಡೆ ಓ ಅನುಷಾ ಪನ್ಪಿರಂಚಿನ ಸಾಂಗ್ ಸೊ ಮೂವಿ ಆ್ಯಕ್ಚುಲಿ ಮಸ್ತ್ ಖುಷಿ ಆ್ಯಂಡ್ ದಯಪಂಡ ಯೂಶ್ವಲಿ ಒಂಜಿ ಕಂಪ್ಲೀಟ್ ಉಪ್ಪುಣ ದಟ್ ತುಳು ಮೂವೀಸ್ ಇಡ್ ಸ್ಟೋರಿ ಉಪ್ಪುಜಿ ಜಸ್ಟ್ ಕಾಮಿಡಿಗೋಸ್ಕರ ನಮ್ಮ ಬರೋಡಾತೆ ಅಂದ್ ಬಟ್ ಈ ಮೂವಿಡ್ ನಮಕ್ ಸ್ಟೋರಿಲ ತಿಕ್ಕೊಂಡು ಸ್ಟಾರ್ಟಿಂಗ್ ಹಿಡ್ದು ಎಂಡ್ ಮುಟ್ಟ ಆ್ಯಂಡ್ ದೆ ವೇರ್ ಇನ್ಸ್ಟೆನ್ಸಸ್ ಓಲು ನಮ್ಮ ಇಂಚ ಎನ್ನುವ ದಟ್ ಇಂಚ ಆಪುಂಡು ಪಂಡು ಬಟ್ ಅವು ಅಂಚ ಆಪುಜಿ ಅವು ಬೇತನೆ ದಾದನ ಆಪುಂಡು ಸೊ ಮಸ್ತ್ ಎಡ್ಡೆಡ್ ಅವು ಫುಲ್ ಮೂವಿನ ಕೊನತೇರು ಅಂಚಾದ ಮಾತೆರ್ಲ ಬತ್ತದ ಥಿಯೇಟರ್ ಬತ್ತದ ಈ ಮೂವಿನ ತೂಲೆ ತುಳು ಮೂವಿನ ಗೆಂದಾಲೆ ಗಜಾನನ ಕ್ರಿಕೆಟರ್ಸ್ಗೆ ಆಲ್ ದ ಬೆಸ್ಟ್ ಆ್ಯಂಡ್ ಮಸ್ತ್ ಖುಷಿ ಆ್ಯಂಡ್ ಮಸ್ತ್ ತೆಲ್ತ ಚೂರು ಬೇಜಾರ್ಲ ಆಪುಂಡು ಸೊ ಇಟ್ಸ್ ಅ ಮಿಕ್ಸ್ ಆಫ್ ಎವ್ರಿಥಿಂಗ್ ಅಂಚಾದ ಮಾತೆರ್ಲ ಬತ್ತದ ಥಿಯೇಟರ್ ಬತ್ತದ ಮೂವಿ ತೂಲೆ ಥ್ಯಾಂಕ್ ಯು. ನಮಸ್ಕಾರ ಯಾನ್ ರೈಮಂಡಿ ಕುನತ ಕೊಡೆ ಒಂಜಿ ತುಳು ರೈಟರ್ ಕೊಂಕಣಿ ರೈಟರ್ ಕನ್ನಡ ರೈಟರ್ ಯಾನ್ ಮಗ ಜರ್ನಲಿಸ್ಟ್ ಎಂಕ್ ಫಿಲ್ಮ್ಗೆ ವರ್ಪಿನೇ ಕ್ರಿಟಿಸೈಸ್ ಮಲ್ಪರೆ ಅಥವಾ ಅವನ್ ತೂದು ಪಂಡ್ರೆ ದೇವದಾಸ್ ಕಾಪಿಕಾಡ್ನ ಫಿಲ್ಮ್ಡು ಮಸ್ತ್ ಸರ್ತಿ ನವೀನ್ ಡಿ ಪಡೀಲ್ ಅಥವಾ ನಮ್ಮ ಬೋಳಾರ್ ರಿಪೋ ಇತ್ತೋಯ್ತಾರೆ ಅಕ್ಲಿಗೆ ಏಪ್ಲ ಎಂಕಲ್ ಪಣ ಹೋಯ್ತ ನಿಕ್ಲೆಗ್ ಆ ಇಮೋಷನಲ್ ಫೀಲಿಂಗ್ ಕೊರನ ಮಾತ್ರ ಅವು ಸಕ್ಸಸ್ ಆಪುನಂದು ನವೀನ್ ಡಿ ಪಡೀಲ್ಗೆ ಒಂಜಿ ಎಡ್ಡೆ ಕ್ಯಾರೆಕ್ಟರ್ ನೆಟ್ಟು ಕೊಡ್ತಾರೆ ಒಂಜಿ ಅಮ್ಮೆರ್ನ ಒಂಜಿ ಪಾತ್ರ
ಅವೇನಾರು ನೆಡು ತುಂಬದ ಪೂರ ಪಾತ್ರೊಳಗೆ ಮೀರ್ದು ಒಂಜಿ ಸಕ್ಸಸ್ ಮಲ್ತೇರು ಕಂಡ ನೀರು ಬರ್ಪಿನ ಆಡು ಆ ಜೋಕಲ್ನ ಅವನ್ ತೂದು ಆರು ಆ ಉಲತ ಉಲ ಈ ಬೆನ್ಪುನ ಆವಡು ಆ ಬೆಂದಿದ್ದು ಪೋಪುನ ಆವಡು ಮಸ್ತ್ ವಿಷಯ ಉಲ್ಲ ಬೊಕ್ಕ ಈ ಜೋಕುಲಿನ ಪಾತ್ರಧಾರನ ಪ್ರತಿಯೊರ್ನ ಕಣ್ಣಡು ಎಡ್ಡೆ ಫೀಲಿಂಗ್ಸ್ದ ಒಂಜಿ ನಟನೆ ಬರೋಂದಿತ್ತಂಡು ಬೊಕ್ಕ ಇಡೀ ಫಿಲ್ಮು ಸಕ್ಸಸ್ ಮಲ್ದನು ಎಡಿಟಿಂಗ್ ಆರು ಎಡಿಟಿಂಗ್ದಾರ ಆರೆಗೊಂಜಿ ಎಕ್ಕಲು ನಿಜವಾಗ್ಲೂ ಅಪ್ರಿಸಿಯೇಟ್ ಮಲ್ಪಡು ಒಂಜಿ ಚೂರ್ಲ ಗ್ಯಾಪ್ ಇದ್ದಂದ ಲೆಕ್ಕ ಅವನು ಫಿನಿಶ್ ಮಲ್ದಾರೆ ಭಾರಿ ಪುರ್ಲದ ಒಂಜಿ ಪಿಕ್ಚರ್ ಎಂಕಲು ಏರ ಕೇಂದ್ರ ನೆಕ್ ಏತ್ ಮಾರ್ಕ್ ಕೊಡ್ಪಾರಂದು ಯಾಮಂಡೆ ನೂದು ಬಂಡ ಅಡೆಗೆ ಮುಗಿ ಉಂಡವು ಇಟ್ ಈಸ್ ನಾಟ್ 100, ಇಟ್ ಈಸ್ ಅಬೌವ್ ದೆನ್ ದ್ಯಾಟ್. ಭಾರಿ ಸೋಕದ ಒಂಜಿ ಫಿಲ್ಮು ಭಾರಿ ಅಪ್ರೂವ್ ಬೊಕ್ಕ ಕ್ರಿಕೆಟರ್ಸ್ ಪಂಡ ಆ ಒಂಜಿ ವಿಷಯ ಬಿಡ್ದು ಬೊಕ್ಕ ಪೂರ ಸಾಮಾಜಿಕ ಬೆಳವಣಿಗೆನು ಆಯ್ತು ಸುತ್ತ ತೋಜಾದೇರು ಒಂಜಿ ಕ್ರಿಕೆಟ್ ಪತ್ತೊಂದು ದಾದಾಪುರ ಮಲ್ಪರೆ ಆಪುಡು ಒಂಜಿ ಗ್ರಾಮವನ್ನು ಎಂಚ ಒಟ್ಟು ಮಲ್ಪರೆ ಆಪುಡು ಒಂಜಿ ಗಣೇಶನ ಮೂರ್ತಿ ದ ಮಿತ್ತು ಏತ್ ಮಲ ಮಾತ ಕತೆ ಮಲ್ಪರೆ ಒಂದು ಬಂತೇರು ಭಾರಿ ಪೊರ್ಲುದ ಒಂಜಿ ಮೂವಿ ಎಂಕಲು ರೆಕಮೆಂಡ್ ಮಲ್ಪನ ಬಿಡ್ಚಿ ನಿಕಲು ಬತ್ತ ತೂಲೆ ಭಾರಿ ಪೊರ್ಲುದ ಮೂವಿ ನಿಕಲೆಗ್ ಎಂಕಲು ನಿಜವಾದ್ಲ ಆಯಿ ಬೆಟ್ಟಕ್ಕೆ ಪೋಪುನಕಲು ಅರ್ಧರ್ದು ಪೋಪುನಕಲು ಪೂರ ಇನ್ನು ಪೂರ್ತಿ ಆದಲೆ ಕಡೇಕಿ ಅನ್ನು ಪಾತೆರೆ ತಿಕ್ಕೊಂದಿಲ್ಲ ಭಾರಿ ಪೊರ್ಲುದ ಗಜನನ ಕ್ರಿಕೆಟ್ ಭಾರಿ ಪೊರ್ಲುದ ಮೂವಿ. ಆಲ್ ದ ಬೆಸ್ಟ್, ಖಂಡಿತ ಸಕ್ಸಸ್ ಆಪುಡು. ಈತ ಜಸ್ಟ್ ನಮ್ಮ ಫಸ್ಟ್ ಶೋ ಆಯ್ನಿ ಭಾರಿ ನಮ್ಮ ಇಮೋಷ್ನಲ್ ಆಯ ಜನಕುಲ್ಲ ಇಮೋಷ್ನಲ್ ಆಯರು ಆ್ಯಂಡ್ ಈತ್ ವರ್ಷದ ಎಫರ್ಟ್ ಸ್ಕ್ರೀನ್ದ ಮಿತ್ತು ಬೈದುಂಡು ಕಂಪ್ಲೀಟ್ ಪ್ರಚಾರ ಮಲ್ತ ಇಲ್ಲಿಲ್ಲ ಪೋದ್ಲೆತ್ತ ಪ್ಯಾಂಪ್ಲೆಟ್ ಪತ್ಯ ಫ್ಲೆಕ್ಸ್ ಪಾಡಿಯ ಐಡ್ದೊಕ್ಕ ಪ್ರೆಸ್ ಮೀಟ್ ಮಲ್ತ ಪ್ರೀಮಿಯರ್ಸ್ ಮಲ್ತ 5,000 ಜನ ರಿಲೀಸ್ಡ್ದು ದುಂಬು ತುಯ್ಯರು ಖಾಲಿ ಒಂಜೇ ವಿಷಯಗೆ ಎಡ್ಡೆ ಸಿನಿಮಾಗೆ ಮಸ್ತ್ ಜನ ತೂವೋಡು ಬಂದು ದಾಯಿ ತೂವೋಡು ಬಂದಾಗ ಇನ್ನಿತ ಹೊಸ ಕುರಲ್ದ ಚಾನಲ್ದಾರೇ ತುಯ್ಯರು ಅರೆಗೆ ಇಷ್ಟ ಆತನ ಸಿನಿಮಾ ಎಂಡ ಬತ್ತದ ಪಾತೆರಿಯರು ಸಂಚಾದ ಶಾಲೆ ಶುರು ಆಪಿನ ದುಂಬು ನಿಕುಲ್ ಜೋಕುಲ್ ಪೂರ ತೊಟ್ಟಿಲ್ ಬಾಲೆ ಪದೊಂದು ಸೀದಾ ಇಡೆಗೆ ಬರೋಡು ಥಿಯೇಟ್ರಿಗೆ ಬರೋಡು ಸಿನಿಮಾ ತೂಲೆ ಆ್ಯಂಡ್ ಇದು ತುಳುವೇರ್ನ ಪೆರ್ಮೆದ ಸಿನಿಮಾ ಒಂದು ತುಳುವೇರ್ನ ಸಿನಿಮಾ ದಯಮಲ್ ಗೆಂದುನ ಸಿನಿಮಾ ಗೆಂದದ ಆಂಡ್ ಖಾಲಿ ನಿಕುಲ್ ಬತ್ತ ತೂವೋಡು ಆತೆ ನಮ್ಮ ಪಾತೆರ್ನ ಪೊರ್ತತ್ತು ನಿಕುಲ್ ಬತ್ತ ಪಾತೆರೋಡು ಸಿನಿಮಾ ತೂದು ಗಜನನ ಕ್ರಿಕೆಟರ್ಸ್ ಬೇಗ ಥಿಯೇಟರ್ ಬಲ್ಲೆ ತೂಲೆ. ಥ್ಯಾಂಕ್ ಯು ಸೋ ಮಚ್. ಸೊ ಗಜನನ ಕ್ರಿಕೆಟರ್ಸ್ first day, first show, and first time to on the movie. And first of all, I am proud to be a part of this movie as a commentator. Really heart-touching movie in the panoli. Dayapanda onji andram cricket panpuna onji purela gottundavu Tulunadu onji heartbeat panoli. Encha Kambla onji Tulunadu onji heartbeat panpera ಅಂಚೆನೆ ನಮ್ಮ ಅಂಡ್ರಾಮ್ ಕ್ರಿಕೆಟ್ ಪನ್ಪುಲ್ಲ ಅವು ಒಂಜಿ ಐತ ಒಂಜಿ ಫ್ಯಾನ್ ಬೇಸ್ ಅವು ಇಮ್ಯಾಜಿನ್ ಮನ್ಪೆರ್ನೆ ಸಾಧ್ಯ ಅಂಚಿನ ಒಂಜಿ ಸ್ಟೋರಿನ ಪತ್ತೊಂದು ಒಂಜಿ ಕಂಪ್ಲೀಟ್ ಪ್ಯಾಕೇಜ್ ಇಂದು ಪನೊಲಿ ದಯಪಂಡ ಐಟ್ ಕ್ರಿಕೆಟ್ ದೊಟ್ಟಿಗೆ ಒಂಜಿ ಲವ್ ಸ್ಟೋರಿ ಆದಪ್ಪು ಇಮೋಷನಲ್ ಉಪ್ಪು ಫ್ರೆಂಡ್ಶಿಪ್ ಉಪ್ಪು ಅಂಚೆನೆ ಒಂಜಿ ಲಾಸ್ಟ್ಗೆ ಒಂಜಿ ಅಮ್ಮ ಮಗನ ಒಂಜಿ ಬಾಂಡಿಂಗ್ಸ್ ಒಂಜಿ ಟೀಮ್ಗೋಸ್ಕರ ಅಪ್ಪು ಏತ್ ಸ್ಯಾಕ್ರಿಫೈಸ್ ಮನ್ಪೇರು ಪನ್ಪುನ ಒಂಜಿ ಸ್ಟೋರಿ ಔಟ್ಸ್ಟ್ಯಾಂಡಿಂಗ್. ಸೊ the young humble request as I am a part of Andhram cricket dayapanda ಇಂದೇನು ನಮ್ಮ ಗೆಂದದು ಕೊರಡು ದಯಪಂಡ ಅಂಡರ್ಆರ್ಮ್ ಕ್ರಿಕೆಟ್ ದ ಟೀಮ್ಸ್ ನಿಮಗೆ ಗೊತ್ತಪ್ಪನ ಸೌತ್ ಕೆನರಾ ಡಿಸ್ಟ್ರಿಕ್ಟ್ ಅವರದ್ದು ಕಾಸರಗೋಡು ಡಿಸ್ಟ್ರಿಕ್ಟ್ ಇಸ್ ಆಲ್ ಓವರ್ ದ ಅಂಡರ್ಆರ್ಮ್ ಕ್ರಿಕೆಟ್ ಮಸ್ಟ್ ಫಾಲೋವರ್ಸ್ ಉಳ್ಳೇರು ಈವನ್ ಔಟ್ಸೈಡ್ ದ ಕಂಟ್ರಿ ಆಲ್ಸೋ. ಸೊ ದೇರ್ ಡ್ಯೂಟಿ ಟು ಸಪೋರ್ಟ್ ದಿಸ್ ಮೂವಿ ಬಿಕಾಸ್ ಇಟ್ಸ್ ನಾಟ್ ಈಸಿ ಟು ಡೂ ದ ಜಾಬ್. ರಡ್ ಯಾರನ್ನ ಪನ್ಪಿನ ಬಂಡ ಪ್ರಜ್ವಲ್ ಶೆಟ್ಟಿ ಡೈರೆಕ್ಟರ್ ಅಂಚೆನೆ ಡೈರೆಕ್ಷನ್ ಮಂತಿನಾರು ದೇರ್ ಅಬ್ಸಲ್ಯೂಟ್ಲಿ ಡಿಡ್ ಅ ವಂಡರ್ಫುಲ್ ಜಾಬ್. ದಯಪಂಡ ಅಕ್ಕಲ್ನ ಒಂಜಿ ಹಾರ್ಡ್ ವರ್ಕ್ ನಮ್ಮ ಅಕ್ಕಲಿಗೆ ಒಂಜಿ ಸಪೋರ್ಟ್ ಮಾಡ್ಕೊಡು ತುಳು ಮೂವಿ ಅವು ನಮ್ಮ ಮೂವಿ ಅಂಚದಪ್ಪನಾಗ. ಸೊ ಇಟ್ಸ್ ಮೈ ಹಂಬಲ್ ರಿಕ್ವೆಸ್ಟ್ ಟು ಈಚ್ ಆ್ಯಂಡ್ ಎವ್ರಿ ಒನ್ ಫ್ಯಾಮಿಲಿ ಸಮೇತ ಬಲ್ಲೆ ಇಟ್ಸ್ 5 ಸ್ಟಾರ್ ವಸೂಲ್ ಮೂವಿ ಐಟ್ ದಾಲ ಡೌಟ್ ಇಜ್. ಸೊ ಥ್ಯಾಂಕ್ ಯು ವೆರಿ ಮಚ್, ಥ್ಯಾಂಕ್ಸ್ ಅ ಲಾಟ್. ನಮಸ್ಕಾರ ಮಾತೆರೆಗ್ಲ ಸರ್, ಥ್ಯಾಂಕ್ ಯು ಸೋ ಮಚ್ ಏನನ್ನು ಇಂಟರ್ವ್ಯೂಗೆ ಲೆತ್ತಿನೆಕ್. ಇನ್ನು ನಮ್ಮ ಫಸ್ಟ್ ಶೋ ಜನಕ್ಲೆಗಾತ್ರೆ ಮಲ್ತ ಭರತ್ ಸಿನಿಮಾಸ್ ದ ಬಿಗ್ ಸಿನಿಮಾಸ್ ದ ಒಂಜಿ ಪವಿತ್ರ ಜಾಗೇಡ್ ಸ್ಟಾರ್ಟಿಂಗ್ ಇರ್ದು ಎಂಡ್ ಮುಟ್ಟ ನಮ್ಮ ಒಂಜಿ ಎಕ್ಸೈಟ್ಮೆಂಟ್ಲ 1% ಕಮ್ಮಿ ಆಯ್ಜಿ ಮಾತೆರೆಗ್ಲ ಥ್ಯಾಂಕ್ ಯು. ಬತ್ತಿನಕುಲು ಜೋರುಡ್ ತೆಲ್ತೇರು ತಾಟಿ ಬೊಟ್ಟಿಯರು ಬೊಕ ಲಾಸ್ಟ್ ಚೂರು ಇಮೋಷ್ನಲ್ ಆಯರು ಮಸ್ತ್ ಎಡ್ಡೆ ಕಂಟೆಂಟ್ ಕೊರ್ತಾ ನಮ್ಮ ಅಂಚ ಜನಕಲ್ನ ಆತೆ ಪ್ರೀತಿಲ ತಿಕ್ಕೊಂದುಂಡು ಜನಕುಲ್ ಬತ್ತದ ಪನೊಂದುಲ್ಲೇರು ಪ್ರಜ್ವಲ್ ಮಸ್ತ್ ಖುಷಿ ಆಂಡ್ ನಮ್ಮ ಲೈಫನ್ನು ನಮ್ಮ ಕನೆಕ್ಟ್ ಮಂತೊಂದುಲ್ಲ. ನಿಕ್ಲೆ ಪನ್ಪುನ ರಿಕ್ವೆಸ್ಟ್ ನಿಕುಲ್ ಒರಿಯೇ ಬರೋಚ್ಚಿ ಇಡೀ ಕುಟುಂಬನ ಲೆತ್ತೊಂದು ಬಲ್ಲೆ ದಯಪಂಡ ಇಡೀ ಕುಟುಂಬ ನಿಕುಲ್ ರಡ್ಡರೆ ಗಂಟೆ ಕುಲ್ಲಾದ ತೆಲಿಪವರ್ ಅಕಲ್ನ ಮಂಡ್ಯದ ಟೆನ್ಷನ್ ಆವಡ್ ಸ್ಟ್ರೆಸ್ ಆವಡ್ ತು ಮೂವಿಡ್ ಮಾತ ಪೋಪುಂಡು ದು ಎನ್ನ ಗ್ಯಾರಂಟಿ ಆಸ್ ಅ ಆಕ್ಟರ್
ಅಣ್ಣೆ ಪಣ್ಣಲಕ ಆಸ್ ಅ ಪ್ರೊಡ್ಯೂಸರ್ ಯಾನ್ ಪನೊಂದುಲ್ಲೆ ದಯಪಂಡೆ ಎಡ್ಡ ಸಿನಿಮಾ ನಮ್ಮ ತುಳುಟ್ಟು ಗೆಂದಲ ನಮಕ್ ಖಾಲಿ ಕುಡ್ಲ ಮ್ಯಾಂಗ್ಳೂರ್ ಡತ್ ಇಡೀ ವರ್ಲ್ಡ್ ವೈಡ್ ರೆಕಾಗ್ನೈಸೇಷನ್ ತಿಕ್ಕೊಂಡು ಅವು ನಮ್ಮ ಖಂಡಿತ ಅದು ಟ್ರೈ ಮನ್ಪೊಡು ನಿಕುಲ್ ಬಲೆ ಬೊಕ ಒಂಜಿ ಕ್ರಿಕೆಟರ್ನ ಲೈಫ್ ದತ್ ದಟ್ ಒಂಜಿ ಕಂಪ್ಲೀಟ್ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ನಮ ಕೊರ್ತಾ ಕ್ರಿಕೆಟರ್ಗೆಲ್ಲ ಇಲ್ಲದ ರೆಸ್ಟ್ರಿಕ್ಷನ್ಸ್ ಇತ್ತನ ಇಡೀ ಫ್ಯಾಮಿಲಿನ ಇಪ್ಪತ್ತೊಂದು ಬತ್ತೇಂಡ ಬೊಕ್ಕ ಈಗ ನೆರ್ಪುನಲ ಉಂತಾವೇರೆಂದು ಸಿನಿಮಾದಾತ್ರೆ ಅಂಚಾದೊಂಜಿ ಎಡ್ಡೆ ಮೆಸೇಜ್ಲ ಉಂಡು ಫ್ಯಾಮಿಲಿ ದೊಟ್ಟು ಬಲೆ ಈ ನಿರ್ದಿಂಚಿ ರಿಲೀಸ್ ಆತಂಡು ಬುಕ್ ಮೈ ಶೋಡು ನಮ್ಮ ಶೋಸ್ ಓಪನ್ ಆತಂಡು ಪಡುಬಿದ್ರಿ ಅವಾರ್ಡ್ ಪುತ್ತೂರು ಅವಾರ್ಡ್ ದೇರಳಕಟ್ಟೆ ಅವಾರ್ಡ್ ಮ್ಯಾಂಗ್ಳೂರ್ ಅವಾರ್ಡ್ ಉಡುಪಿ ಅವಾರ್ಡ್ ಮಣಿಪಾಲ್ ಅವಾರ್ಡ್ ಮಾತ ತಿಕ್ಕಡ್ ಶೋಸ್ ಓಪನ್ ಉಂಡು ಶೋಸ್ ಬುಕ್ ಮನ್ ಪ್ಲೇ ಫ್ಯಾಮಿಲಿ ದೊಟ್ಟು ಬಲೆ ಒಟ್ಟು ತೂಕ ಗಜಾನನ ಕ್ರಿಕೆಟರ್ಸ್ ಒಟ್ಟು ತೂಕ ಗೆಂದಾಗ ಥ್ಯಾಂಕ್ ಯು ಅದು ಮಸ್ತ್ ಖುಷಿ ಆಗ್ಬೋದು ದಯಪಂಡ ಏಪಲ ಒಂಜಿ ಒಂಜಿ 23 ದೇವಸ್ಥಾನ ಇಲ್ಲ 25 ಫಿಲ್ಮ್ ಅನ್ನ ಕಂಪ್ಲೀಟ್ ಆಂಡ್ ಒಂದು 26 ಫಿಲ್ಮ್ ಪ್ಲಸ್ ಡೈರೆಕ್ಟರ್ ಖುಷಿದಾದ ಬಂಡ ಓಲ ಇಂಗ್ಲ ಸಾಂಗ್ ಬರೆದು ಓಲೊಂಜು ಕಡೆ ಇಂಗ್ಲು ಯೂಟ್ಯೂಬ್ ಸೀಮಿತ ಆದಪ್ಪು ಯೂಟ್ಯೂಬ್ ಒಂದು ಸಾಂಗ್ ಇಂಚು ಜನಕ್ಕೂ ರಿಯಾಕ್ಟ್ ಮಾಡ್ತಾರೆ ಅವ್ರು ಮಾತ್ರ ಕಮೆಂಟ್ಸ್ ದಾದ ಬರ್ಪುಂಡು ಆತೆ ಕುಪ್ಪುಂಡು ಏನೇ ಅವೇ ರೈಟಿಂಗ್ ಮಲ್ಲ ಮಟ್ಟದ ಬತ್ತನೆ ಹೆಂಚಾಪು ಕತೆ ಸ್ಕ್ರೀನ್ ಪ್ಲೇ ಅವಾರ್ಡ್ ಡೈಲಾಗ್ಸ್ ಅವಾರ್ಡ್ ಈ ಲೆವೆಲ್ಡ್ ಬತ್ತನೆ ಹೆಂಚಾಪುಂಡು ಅವಿನಿ ತುಯ್ಯರೆ ತಿಕ್ಕೊಂಡು ಐಕಲ ಪುಗಾರ್ನು ಬಂಡ ಐದು ಮಲ್ಲ ಖುಷಿ ದಾಲೈತೆ ನಮ್ಮ ಮಲ್ತಿನಕ್ಕೆ ಒಂದು ಅಪ್ರಿಸಿಯೇಷನ್ ಬರೋದು ಐಕೆ ಬೆನ್ಪುನು ಸೊ ಅವು ಬೈದಿನ ಪಂಡ ದಾದ ಪನ್ನೋಡು ಗೊತ್ತುಜಿ ಸೊ ಒಂದು ಫಸ್ಟ್ ಡೇ ನಾನು ಒಂದು ಆತ ಇಂದು ಏತ್ತು ದಿನ ಪೋಪುಡು ಆತ ದಿನ ಪೋದ ಐತ ದಾದ ರಿಸಲ್ಟ ಒಂದು ಬೆಸ್ಟ್ ರಿಸಲ್ಟ್ ಬರೋಡು ಬಂದು ಎರಡು ಕೈ ಮುಗಿಯುವ ಬೊಕ ಪೂರ ಗಣಪತಿನ ಮಿತ್ತಾತೆ ಅಂದು ಸರ್ ಅಂದು ಅಂದು ಸರ್ ಅಂದು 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 ಸರ್ ಐಜಿಂಡಲ್ಲ ದಯಪಂಡ ಓಲಾ ಒಂಜಿ ಕರೆಕ್ಟ್ ಓಕೆ ನಮ್ಮ ಒಂದು 10 ಜನ ಜವನಿಯರು ಬರ್ಪೇರು ಸಿನಿಮಾ ತುಪ್ಪೆ ಪೊಪ್ಪೆ ಬಾಡಿ ಎಂಜಾಯ್ ಮಾಡ್ತಂದಿಲ್ಲ ಓಕೆ ಓಲಾ ಒಂಜಿ ಕರೆಕ್ಟ್ ಆ ಒಂಜಿ ಮೂಮೆಂಟ್ಸ್ ನಮ್ಮ ಎಂದು ಒಂದು ವರ್ಕ್ ಆವೊಂದು ಅವ್ರು ಓಲು ಜೋಕುಲು ಲಕ್ಕದ ಬೊಬ್ಬೆ ಬಡ್ದು ಕ್ಲಾಪ್ ಬಿಟ್ಟು ನಂಗೆ ಜೋಕುಲಿಗೆ ಅವನ ಮನಸ್ಸದ್ದು ಬರೋಡು ನಾನು 100% ಅದ ವರ್ಕ್ ಆತಂದು ಕನೆಕ್ಟ್ ಆವೊಂದು ಎತ್ತೋ ಜನ ಬುಲ್ತದ್ದು ಪೋನಾಗ ಸೊ ಅವ್ಲು ಆ ಖುಷಿ ಇಟ್ಟು ಕಣ್ಣೀರು ಬರ್ಪಣ ಬಾರಿ ಬಂಗದ ವಿಷಯ ಸೊ ಅವು ಬರೋದುಂಡು ಪ್ರತಿ ಒರಿಯಾಡಲ್ಲ ಆಲ್ಮೋಸ್ಟ್ 80% ಜನರ ಖುಷಿ ಇಟ್ಟು ಕಣ್ಣು ನೀರು ಬರೋದುಂಡು ಬಂಡ ಬಾರಿ ಮಲ್ಲ ಸಕ್ಸಸ್ ಏನು ಆ್ಯಸ್ ಅ ರೈಟರ್ ಅದು ಏನು ನನಗೆ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು